ಏರ್ ಫಸ್ಟ್ ಮಲ್ಪೆ. ಅವು ಬರಿನ. ರಡ್ಡಾಡು ಒಂಜಿಲ ಆತುಜಿ. ಏರ್ ಫಸ್ಟ್ ತೂಕ. ಪೋಪುಂಡೆ ವಿನುತ. ಏ ಮಲ್ಪುಲೆ ಮಲ್ಪುಲೆ ಬೇಗ ಫಾಸ್ಟ್. ದಾದೊಂದು ಬೇತೆ ಮಲ್ಪರ ಕತ್ತಿಂಡ. ಈ ಮಲ್ತ. ಕತ್ತರಿದ್ದೆ ಬಿದ್ದ. ಪುಷ್. ತಿನ್ನಾಡಿ ತಿನ್ನಾಡಿ ಬುಚ್ಚೆ. ಬೊಚ್ಚಿ. ಈ ಬಿಂಪನ ತುಕ ಮೊಲೆ ಕೊಂಚ ಗಂಟೆ ಕೊರ್ಲೆ. ವಿಜಯ್ ಬಾರಿ ಫಾಸ್ಟ್. ಏನು ಕೊರ್ಪೆ ಬಂತೀರ್ ಮೀನ್ ಕೊರ್ಪೆ ಅಂತೀರಿ. ಹಿಂಗ ಅವ್ನು ನಿದ್ರೆ ಆಯ್ಪುನು ಆ ತೆಂಕ ಅಲ್ಪವಣ ಅವು ಅವು ಗೆಪ್ಪಂದು ಮೀನ್ ಮಲ್ಪುನು ಸುರುಟೆ ಅವು ಗೆಪ್ಪುನು. ಈರ್ದಾದ ಸೊಂಟ ಕೈ ಬತ್ತು ತೂಪುನು ಮೀನ್ ಮಲ್ಪುಲೆ. ಅಲ್ಲಿ ಉದಾಸೀನ ಬಾರಿ. ಓ ಮಾ ಪಾಡೊಚ್ಚಿ. ಪಾಡೋಯೆ ಇರೇ ನೋಡತ್ತಿತ್ತೆ. ಚಾಟ್ ಪಾಡ್ಡುಡುಂ. ಏನ್ ಮೂಲು? ಮಿಂದಕ್ಕ ಈರ್ಗೆಪ್ಪುನ ಗಾಪುನು. She mummy. ಇದೆ ಯಾ ಮೀನು ಪೂರ ಫ್ರೆಶ್ ಆದ. ಕಾಲ ಮೀನತ ದೀಪವಾಡ ದಿನದ ಮೀಪೆ ಮೀ ಬಯಲು. ಯಾನ. ಮುಂದಕ್ಕೆ ಬರದಿ ಬೇಲೆ ಬನ. ಕೊಡು ನಾಟಕ ಪೂರ ಎಂಚೆತ್ತನ್ ಪನ್ಲೆ ತುಕ. ನಾಟಕ ಲಾಯಕ. ಎಂಕುಲ್ಯಾ ಆಫ್ ಮಲ್ಪು. ದೆ ಪನ್ಲೆ. ಮೀನು ಮರ್ಪಲ ಝೂಮ್ ಹಾಕು ಕಲ್ಪಾಡು ಪೂರ ಜೋಕುಲ್ ಪೂರ. ಎಂಚ ಮಲ್ ಎಂಚಿನ ಪ್ರತಿಭೆ ಮೂಲ್ ಮಾತ್ರ ಉಪ್ಪುನು. ಬೀಲ ಬೀಲ ಬಕ್ಕರಿಗೆ ಬುದಲ ಕಡುಪುನಗು ಸುರು ನಾಲಿಗೆ ಕಡುಪು ಕಾಲು ಬಕ್ಕ. ಫಸ್ಟ್ ಕಾಲ್ ಕಟ್ತೀನಿ ಆರು ಫಸ್ಟ್ ಕಾಲ್ ಅಯ್ಯ, ಕಟ್ತೀನಿ. ಬೂದಿ ಬಿಟ್ಟೆ ಮಲ್ತೊಂದೆ ಬೂದೇಸಿ ಏ ಅಮ್ಮು ಮಲ್ತು ಮರ್ದೆಲ್ಲ ಕೈ ಬೊರ್ಚಿ ಬೊರ್ಚಿ ಕೈ. ಶಿ ಹೌದಾ? ಹೌದಾ? ಬೊರ್ಚಿ ಬೊರ್ಚಿ. ಅಡಿಟ್ ಈ ಏ ಮಮ್ಮಿ ಹೊರ ಎಟ್ಟಿದ ಚುಲ್ ದೆಪ್ಲೆಗೆ ಆಯ್ತಾ ಪ್ಯೂರ್. ಶೀ, ಅವು ಪುರಿಯೇ. ಒಂದತ್ತಲ್ಲ ಒಂದೇ ಅತ್ತೆ, ಅವು ತಿಂಪುಜಿದೆ. ಅವು ಪುರಿ. ಅಲ್ಲ, ಅಲ್ಲ ಅಲ್ಲ ಒಂದೇ. ಎಟ್ಟಿದ. ಹಾ, ಎಟ್ಟಿ ಎಟ್ಟಿ. ಎಟ್ಟಿ ಫ್ರೈ. ಏ, ಐಕ್ಲ ಪಾಡೊಚ್ಚಿ ಎಟ್ಟಿ ಎಂಕ್ ಇಷ್ಟ. ಏ ಮೋಲೇರಿಯಾ ಮೋಲೇರಿಯಾ. ವಿಜಯ್ ಬೇಗ ಫಾಸ್ಟ್. ಅಕ್ಕ ಮಲ್ಪಡೆ. ಏ ಇನ್ನೊಂದರ ಒಂಜಿ ಲಕ್ಕ ದೇರ್ಲ ಅಮ್ಮ ಬೊರ್ಚಲ್ಲ ಲಕ್ಕ ಲಕ್ಕ. ಏನಾಯ್ತು? ಆರಂದ ಐಜಿಗೆ 100 ರೂಪಾಯಿ ಮೀನ್ ಈಚೂರು ಕುಲ್ಲೆ ಮಲ್ಪುಲೆ. ಅತ್ತೆ ಏನಾನ ಆಂಡ್. ಮಮ್ಮಿ ಏತ್ ರೂಪಾಯಿ ಏತ್ ರೂಪಾಯಿ? ಆ. ಮಲ್ದಿ ಇನ್ನುತ್ತಾ. ಅಲ್ಲಯ್ಯ ಫೋನ್ ಮೀನ್ ತಾಕೈನಿ. ಆಯ್ತಾ ಲುಮ್ಮನ ಕೊಂಡತ ಆಯ್ತು. ಓ ಏತು ಮೀನ್ ಮಲ್ಪುಲೆ. ಅತ್ತಿಯ ಅಲ್ಲ ಉನೆಗೆ. ಅಕ್ಕ ಒಂಜಿಲ್ಲ ಆತು ಅಕ್ಕ ಅರೆದ್ಲ. ಶಿ ರಟ್ಟ వచ్చಿ ನಾಲ್ಕು ತೆಗೊಂಡ. ಎಂಕಲ ಮೀನುಗ್ಲ ಅದು ಬರ್ಪುಜಿ. ನಾಲ್ಕು ತೆಗೊಂಡ. ಆಹಾ. ಅಲ್ಲ. ರೈತ ಕೆಲವರು ಅಮ್ಮ ಮುಳ್ಳು ಇಪ್ಪಂದಿನ ಕುರಿಯರು. ಅವನಿಗೆ ಕಾತೆ. ಆಯ್ತು ಬಿಡೋದು ಪ್ಲೇಟ್ ಆಯ್ತು ಆಯ್ತು. ಮಾಸ ಮಾತ್ರ. ಆಯ್ಲ ಬಂಗುಡೆ ಎಂಡ ಬಂದಿದೆ ಇಲ್ಲ. ಚೈನೀಸ್ ತಕ್ ಲಂಚ್ ಏನಾಯ್ತಾ? ಯಾ ಚೈನೀಸ್ ಅತ್ತು ಹ್ಮ್. ಮೀನ್ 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 ತಿನ್ನಾಗ ಎಂಚ ಮೀನ್ ತಿನ್ನಾಗ ಎಂಚಲ ತಿನ್ಪೇರು ಐತೆ ತುಲಗೆ ಕೂಡ ಸಿಪರತು ಕಮ್ಮಿ ಇಜ್ಜಾರ್ನ ಅಯ್ಯ. ಅಲೇ ತಿಕೊನ್ನಿಯ ಪುಚ್ಚೆಗ್ ಪುಚ್ಚೆ ತಿಕೊನ್. ಏ ಮೂಲ ಒಂಜಿ ಇಂದು ವೇನೆಂಚ ಮಲ್ಪು. ಎಟ್ಟಿ ಎಟ್ಟಿ ಮಲ್ಪುನ ತುಕ. ಇಂಚೆ ಕರ್ಮ. ಇದೇರು. ವೈಪರನಾ? ಬಂದಿದೆ ಚೂರಿ ಬುದ್ಧಿ. ಹಾ ಹಾ ಓಕೆ ಓಕೆ ನೆರೊಡ್ಚಿ. ಅಯ್ಯೋ ಫಸ್ಟ್ ಮಲ್ಪುನಗ್ಲಿ ಒಂಚೂರು ಪಂದು ಕೊರುಡಿ. ಹಾ ದೆತ್ತೆ ದೆತ್ತೆ. ಅತ್ತ ಕೃತಿಕ. ಉಂದೆಡೆ ಐತೆ ಒಡೆ ಪಾಡ್ರೆ. ಅಲ್ಲೇ. ಈ ಬಾಲೆ ಬೂರ್ನಿಯ. ಬಾಲೆ ತಾಗನ ತಾಗಂದೆ ಬಟ್ ಕೈ ಕಾಲು. ತಾಗಂಡ ಸಾರಿ ಅವ. ಹೆಂಗ ಹಾಕೊಂಡು ಅಗ್ಲು ಬಾರಿ ಬೋಡಿವೆ. ಇದೆ ಬಲೆ, ಎಣ್ಣೆ ಬರ್ತದೆ, ಜಾಗ್ರತೆ. ಆ ಬರ್ಚಿ. ಧೈರ್ಯ ತಂದು ಹಾಕೊಡ್ಗೆ ಆಂಟಿ ಇದೊಂಜಿ ಮಗಾಲೆಗ್ ಅಲ್ಪ ಪೂರ ವಾಸನೆ ಬರ್ತದೆ. ಎಂಕುಲು ಎಲ್ಲಿಪ್ನ ಬೇರೆ ಕನ್ನಡ ಅತ್ತಿ. ಮಗಲ ಕತ್ತಿದ್ದು ನಾ ಹಿಂಗ್ ಸಾಕ. ಅದು ಒಡೆ ಸಾಕುಡು. ಹೇ. ಅಲಯ್ಯ. ಮಮ್ಮಿ ಒಂಜಿ ಬಜಿ ಪಾಪ. ಈ ರಟ್ಟ వచ్చಿ ನರಕ. ಬುಚ್ಚಿನ ಗಿಡ ಪುಡಿ. ಅತ್ತಿಯ ಮಮ್ಮಿ ಬಜಿ ಪಾಪತ. ಅಲ್ಲ ಆಂಟಿಗ್ಲ ಮೀನ್ ಮಂತ್ ಕೊಡ್ತಾ. ಹೆಂಗ್ ಅರೆ ದಾದನ ಕೊರ್ತೆ ಬಂತೇರ ಅಂತ. ಹೆಂಗ್ ನಿದ್ರ. ಕೊರ್ಪಿನೊಂದು ಬೊಲ್ಲೆ. ಊದಿಪ್ಪು. ಏ ಶು. ನೋದಿಜ್ಜಿ. ಶು. ಗಿಡಪುಲವೇನ್. ಅವ್ರ ಅಡ್ಡು ತೊಟ್ಟೆಗೆ ತಂಡ ಮಾತ್ರ ಜಾಸ್ತಿ. ಎಕ್ಸ್ಪೀರಿಯನ್ಸ್. ಮಾಡ್ರ ಹಾಪುಂಡು ಯಾರ ಕೈ ಬಂದ್ರೆ ತೊಟ್ಟೆಗೆ ನೂದು. ನಿಕುಲ್ ನೂದು ಮೀನ್ ಎದ ತಿನ್ಪಾರು. ಯಾನ್ ರಡ್ಡು ಕೊಡ್ತು. ಇರಗ್ ಮಲ್ಪರ ಪುಚ್ಚಿ ಖಾಲಿ ಸೊಂಟು ಕೈ ತಿರ್ಗ ಇದು ಬಾರಿ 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 ಸೊಂಟು ಕುಡ ಇರಗ್ ಇರಗ್ ಮೀನ್ ಮಲ್ಪರ ಪುಜಿ ಅಲ್ಲ ಜಿಂಜಿ ಜಿಂಜಿ ತುಕು ಜಿಂಜಿ ಎಂಕೊಂದು ಜಿಂಜಿ ಕೊರಿ ಜಿಂಜಿ ತಿನ್ಪೆ. ಈ ಕುಂದಪುಡ. ಅದು ಒಂಜೆ ನಿಕ್ ದಾದ. ಅಂದೆ ತಿನ್ನಂದೆ ಈ ಪವನ ತಿನ್ನಂದೆ ಪೋಂಚಿ. ಆಯ್ತು ಕಾರ್ ದೋಸ್ ಪಾರೆ ತುಕ. ಕಾರ್ ಎಣ್ಣೆ ತಜ ನಾಳೆ ಎಣ್ಣೆ ತಜ. ಹಾಲು ಒಯ್ಕಂಡ್ ಪಂಡಲ್ಲ ಅದು ಯಾವ. ಆಪರೇಷನ್ ಸಕ್ಸಸ್. ತೆಂಗಿನ ಕಾರ್ ಮೂಲ. ಅಕ್ಕ ಮೇ ರೈಸ್ ರೈಸ್ ಬೇರೆ ರೈಸ್ ಹಾಲಾಪಿನ ಮೀನ್ ಬೈ. ಏ, ರೆಂಚಿನ ಎನ್ನ ಮತ್ತೆ ಒಂದೇ ಹೊಸದಂಗಿ ಮತ್ತೆ ಬಾನು. ನಿಕುಲು ಹಾಕೊಂಡು ವರಂದ್ ಮಾರೆ ಮೀನ್ ಆವಡ್ ಫಸ್ಟ್. Different style. ಯಾನ್ ಮಲ್ಪ ಬಿರಿಯಾನಿ. ಅವು ಫ್ರೈ ಫ್ರೈ ಅಲ್ಲ ಲೈಕ್. She. Fry like. ಇರಗ್ ತಿಂದ್ರೆ ಸರಿ ಇರ್ಲ ರೀ ಮೀನ್ ಮಲ್ಪರೆ ಸರಿ. ನಾಳೆ ಏನಲ್ಲ ರೇಷ್ಮಾ ಗುಮ್ಮಿ. ಎನ್ನ ಲೈತೀರ್. ಏ ಗಜಿಕಕ್ಕ ಒಂದೇ ಗಜಿ ಗಜಿ ಗಡಿ ಗಡಿ ಟ್ರೋಲ್ ಮಲ್ಪಲೆ ಜವೆಲೆ ಮುಸುಟ್ಟು. ಅನ್ನದೇ ಪ್ಲಾನ್. ನಿದ್ರೆ. ನಿದ್ರೆ ದಾದ ಬಂದರಿ ನಾನು ಎತ್ತು ಗಂಟೆ ಬರ್ರಿ. ಏ ಒಂದೇ ಏನಾ. ರಾಜರಿಗೆ ಯಾನ್ ಲಕ್ಕಿನೇ. ಏ, ಉನ್ನವ್ಯ ಮೀನು. ಅವು ಪಡ ಶೋಕ ಮೀನ್ ಟೇಸ್ಟ್. ಮಡ. ಈ ರೋ ಮೀನ್ ತಿನ್ನಲ್ಲ. ಇಂತ ತಿನ್ಬಿದ್ದಲ್ಲ I ಕುಂದ್ಬೇಡ ಇದು ಉಪ್ಪಡ್ಡಲ್ಲಿ ಆಗಲೇ ಉಪ್ಪಡ್ಡೆ. ಪ್ರತೀಕ್ಷಾ ಲಕ್ಕ ಇಂಕ್ಲ ಮಾಸ ಅಂಡ ಐತಲ. ಪುದರ್ಗೆ ಬರಲಿ ಬುಲ್ಪುರ. ಪ್ರತೀಕ್ಷಾ ಪ್ರತೀಕ್ಷಾ ಲಕ್ಕ ವಿಡಿಯೋ ಪ್ರತೀಕ್ಷಾ ಅಲ್ಲ ಪೈಸಾ ಯಾನು ಮೀನ್ದ ನಿಮ್ಮ ಇದೇ ಯಾಕೆ ಇನ್ನಿಗೊಂದು ಏತು ತಿನ್ಪ ಇದನ್ನು ಅಮ್ಮ ಬಡು. ಯಾನ್ ಮಾಡಿ ನತ್ತು ಮರೆ. ಫೋನ್ ಹಾಕೊಂಡು ಇತ್ತೆ ಕಂತ ಕೊರಡ ಇತ್ತೆ ಕಂತ ಕೊರಡ. ನಿಕ್ಕಿ ಮಮ್ಮಿಗೆ. ಇಜ್ಜಿ ಒಂಜಿ ಇತ್ತಲ್ಲ ಒಂಜಿ ಏಳ್ಪೈನ್ ಪಪ್ಪ. ಅವ್ರು ಪೋಯರ್ಡ ಅಂಡಿತ್ತೆ ಆ ಸ್ಕೂಟಿ ಪೋಪೆ ಪಂಡೆ ಬೊರ್ಚಿ. ಉಂಡ ಸ್ಕೂಟಿ. ಅಡತಂಪಾರೆ ನಿಕುಲ್ತ. ಹೆಂಗ್ ಡಬಲ್ ಅಮ್ಮನ್ ಕುಲ್ಲವರ. ಏನಾಗುಲವು. ಈರು ಒಂಚಿ ಕುಲ್ಲವರ ಅಮ್ಮ ಕುಲ್ಲ. ತ್ರಿಬಲ್ ತಂಪು. ಬೊರ್ಚಿ ಫೋರ್ ಬಲ್ಗೆ ತುನ್ವೆ ನಾಲ್ ಬಲ್ಲ ಕೊರ್ಲಿ. ಡಬ್ಬಲ್ ಗಿಬ್ಬಲ್ ದಾಲ ಬಿಡ್ತಿ ರೇಷ್ಮೆ ನೋಡ್ತಿಲ್ಲ. ಬೊರ್ಚಿ ಬರೋಡ ನಿಕ. ಅಮ್ಮ ಬೊರ್ಚಿ ಹೆಂಗ್ ಜೀವನಡು ಆಸೆ ಉಂಡು ಚೂರು. ಜೀವನಡು. ಅತ್ಯ ಈ ಹೌದಾ ಅಂಚೆ. ಭೂತಾಯಿ ಜಾಸ್ತಿ ನೆಟ್ಟಿ. ಎಂಕ ಗಾಡಿ ಕಲ್ತಿಂಡ ದಾಲ ಒಂದು ಡಿಫರೆನ್ಸ್ ಬೂರು. ಆಹಾ ಎಂಕ ಅಂಚಿಂಚಿ ಆರ್ ಒಂದ್ ಸೈಡ್ ಕುಲ್ಲುನಾತ. ಯಾನುಂಡು. ಒಂದ್ ಸೈಡ್ ಆ ಸೈಡ್ ಸೈಡ್ ಕಾರ್ ಪಾಡು. ಆರ್ ಪಾಡು. 25 ಜಾಸ್ತಿ ನೆಟ್ಟಿ. ಎಂಕ ಅವು ಪೋಡಿಗೆ ಹಾಪುಂಡು ಇಂಚಾಂಡ ಕುಲ್ಲ ಅಂಚಿಂಚಿ. ಸಿಕ್ಕದು ನಿಕ್ಕವುಲ ಐವಲ್ ಸಿಕ್ಕನ ಅಯ್ಯೋ ಆಸ್ಪತ್ರೆ. ರೇಷ್ಮకు ಬನ್ನಾಗ ಎಂಚ ಬೈದಿ ನಿಕ್ಕುಲ್ ಕೋಡೆ ಮೂಲ್ತುಲೆ ಮೂಲ್ತುಲೆ ಗಾಯ್ಸ್ ಲಾಗಡ್ ಬಲೆ. ಬಲೆ. ಬಲೆ ಬಲೆ ಮೀನ್ ಮೀನ್ ತಿನ್ಕ ಮೀನ್ ಮೀನ್. ಮೀನ್ ಬಲೆ ಮೀನ್ ಬಲೆ ಅಯ್ಯೋ ನಾಲ್ ಹಾ ಅಯ್ಯೋ ನಾಲ್. ಇನ್ನೇನು ಐವೋ ನಾಲ್ ದಿನ ಅಂದಿವ. ಉನೇನ್ ಕೊರ್ಪೆ ಅಯ್ಯೋ ನಾಲ್ ಬಂಗ್ಳೂರು ಅಯ್ಯೋ ನಾಲ್ ಅಯ್ಯೋ ನಾಲ್ ಬಲೆ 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 ಅಯ್ಯೋ ನಾಲ್. ಈ ಬಂಗಾರದಂಗಡಿ ಬೇಲೆ ಪೊಚ್ಚಿ ಮೀರ್ ಮಾರೆ ಪೋಲ್ ಏ ಅವಿಜ್ಜಿ ಕಟ್ಟು ಮಾಡ್ಬಾರೆ ಪುರ ಇಜ್ಜಿ ವಿಂತಕ ಅವು ಪುರ ಇಜ್ಜಿ ಮೋಸ. ಯಾನ್ ಪಾಡ್ನತ್ತ. ಅಲ್ಲಿ ಹೊಟ್ಟೆ ಪಪ್ಪಿನ ಗೊತ್ತಾರೆ. ಬಂಗಾರದಂಡಿ ಅಂಡಿಗೆ. ಅಂಡಿ ಅಂಡಿ. ಗೊತ್ತೇ ನಂದು. ಇಂದ್ರೆ ಅಂದ್ರೆ. ಇರ ಬೆಟ್ಟ ಪುರ ಮೂಲ್ದಿ వచ్చి ರೇಷ್ಮಕ್ ಗೊತ್ತಾಡತ್ತೆ. ಮುಲ್ಕಿದ. ಮುಲ್ಕಿದ ರಾಣಿ ವಿನುತಾ. ಏನಾಯ್ತದ? ಕುಬೇರ ರಾಣಿ ವಿನುತಾ. ಮುಲ್ಕ ಬೋಳದ ರಾಣಿ ರೇಷ್ಮಾ. ರೇಷ್ಮಾ ದಿನೇಶ್ ಪೂಜಾರಿ. ರೇಷ್ಮಾ ದಿನೇಶ್ ಪೂಜಾರಿ. ಕುಡರ ಕುಡರ ಒನ್ಸ್ ಮೋರ್. ರೇಷ್ಮಾ ದಿನೇಶ ಪೂಜಾರಿ. ಅಲ್ಪ ಏನು ಪುದಾರು ಅಲ್ಪ. ಕುಬೇರ್. ಮೊಕ್ಕಲೆ ಮೊಕ್ಕಲೆ ಕಿನ್ನಿ ಕೊರಡೆಲ್ಲ ಅವು ಅತ್ತ ಅಲ್ಪ ಅವು ಬಕ್ಕ ಮೇರ್ನ ರಡ್ಡು. ಈತ ಇಂಗ್ಲೆಂಡ್ ರಾಣಿ ಏರ್ ಪಲ್ಲ ಇರು. ಏ ರೇಷ್ಮಾ ಕೀರ್ ಪುಚ್ಚ, ರೇಷ್ಮಾ ಕೀರ್ ಪುಚ್ಚೆ ತಾಗದನ್ ಬಂಡ ಓ ಪುಚ್ಚೆಗ್. ತಿಂದು ಸಯ್ಯ. ಅಮ್ಮ ಮಣ್ಣು ಬಡ್ದು. ಅವು ಕೈಕ್ ಬೇಡ ಬಂದು. ಏ ಪಾಪೆ ಲಾಗಡ್. ಮೀನ್ ಲೆಕ್ಕ ಹಾಕು. ಕೆಲವು ಸಮಯ ಇಡ್ಬೇಕು ಮಲ್ತೊಂದಿಲ್ಲ. ಅತ್ತು ಲೆಕ್ಕ ಏತ್ ಕಾಸು ಬೊಕ್ಕೊಂದು ಎತ್ತಿ. ಇರುವ ಮೀನಿಗೆ 5 ರೂಪಾಯಿ ಅದ. ಇಡೀ ಮೀನ್ ಪಾಡ್ಲೆ ತಕೊಂಜಿ ಮೀನು ಪುಚ್ಚೆಗ್. ಇರುವ ಮೀನುಗ ಇಡೀ ಮೀನ್ ಪಾಡ್ಲೆ ಆಯ್ತು. ಭೂತಾಯಿಗೆ ಮಾತ್ರ ಬಂಗುಡೆಗೆ ಚೇಂಜ್. ದಾರಿ ವಿಜಯಂಟಿನ ಮೋನೆಗೆ. ಬೂತಾಯಿ ಜಾಸ್ತಿ ರೇಟ್ ಬಂಗುಡೆ. ಭೂತಾಯಿಗೆ ಇರುವ ಮೀನಿಗೆ 5 ರೂಪಾಯಿ ಕೊರಡು, ಬಂಗುಡೆಗೆ ರಡ್ಡು ಮೀನಿಗೆ 20 ರೂಪಾಯಿ. ಮಲ್ಪೊಡ್ಚಿ ಲಕ್ಕಿ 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 ಇರುವೆ. ಹೊರ ಎಂಗಲೆ ಆರ್ಡರ್. ಏ ಕೃತಿಕಕ್ಕ, ಅವ್ಳು ಬೆಳ್ ಮಂಡು ಒಂದು ಮಲ್ಪೆರತೆ. ಲೆಕ್ಕ ಬರಂಡಿ. ಮೀನ್ ಮಲ್ತು ಕೊರ್ಪೆರತ. ಅಲ್ಲಿ ಅಲ್ಲಿ ಇಡಿ ಪಾರ್ದಿನಿ, ಅಲ್ಲಿ ಇಡಿ ಪಾರ್ದಿನಿ. ಅವು ಒಟ್ಟು ಐಕೆ. ಅತ್ಯ ಕೃತಿಕಕ್ಕ, ಕೃತಿಕಕ್ಕ ಬೆಳ್ಮಂಡು ಒಂಜಿ ಮಲ್ಪೆರ್ತುಲೆ. ಎಟ್ಟಿ ಕಡೆ ಮುರಿದು. ವಾ ಕಂಡು ಬುದ್ಧಿಯೇ. ಕಂಡು ಬುದ್ಧಿ ಕಂಡು ಬುದ್ಧಿ ಮಂಡದ. ಅತ್ಯ ಕೃತಿಕಕ್ಕ, ಅತ್ಯ ರೇಷ್ಮಕ್ಕ, ಮೀನ್ ಪೂರ ಮಲ್ತು ಕೊರ್ಪುಜೆರೆ ಮಾರ್ಕೆಟ್ ಇಡು ಪೂರ. ಇರೆಗ್ ಯಾಪ ಐತಾರ ಮಧ್ಯಾಹ್ನ ಬೊಕ ರಜೆ ಆತ ಐಕು ಪೋಲೆ. ಬೇತೆ ಮಲ್ಲ ಮಲ್ಲ ಮೀನ್ಲೆ ಜಾಸ್ತಿ ಉಂಟು ತೇಡೆ. ಆಂಟಿ ಒಂದು ಮಾಡ್ರ ನೀರು. ಶೀ ನರಕ ಪುರಿ. ಪುರಿ ಆಗ್ತದೆ. ಚೀ. ಪಂಡ ಬಾಸೆ ಈ ಲೆಕ್ಕ. ಲೆಕ್ಕ ಮಲ್ಪುಲೆಗೆ. ಸರಿ ಐತ ಕೊರ್ತಿ ಮಲ್ಪ. ಐಕೆ ಬಾಡ್ದಿದಮ್ಮ. ಐಸ್ ಒಂಥರ ಕೋಲ್ಡ್ ಕೋಲ್ಡ್ ಅವನು ಚಿಮು ಚಿಮು. ಚುಮು ಚುಮು. ಏ ಬೊಚ್ಚು ಬೊಚ್ಚು ಕೃತಿಕಕ್ಕ, ಮೀನ್ ಮೀನ್ ಮೆಟ್ಟೆ ಬೇಡ. ತಿಂದ್ರೆ ಬರೋಣ. ಎಂಕ್ ಜೆಂಜೋರ ಫಸ್ಟ್ ಟೈಮ್ ಜೆಂಜಿ ತೋರ್ಲ ಮಲ್ದು. ಜಂಜಿ ಕಾರ್ ಕಾಯಿ ಉಂದ್ ಮಲ್ಪರತ. ಅತ್ನಡಿ ಬಂಜಿ ನರಕ ಬಂಜಿ. ಶೀ. ಈ ಮಲ್ಪುರ್ಚಿ ದಿಲ್ ಹಾಲು ಮಲ್ಪುರ್ಚಿ ದಿಲ್ಲ ದಿಲ್ಲ ಎನ್ನ ಮಗಲಿಗೆ ಒಂಚೂರು ಬೆಚ್ಚ ಬಿಟ್ಟ. They ಬೆಚ್ಚ ಮುಟ್ಟವನು ಯಾನ್ ಬರ್ಪೆ ಬಯ್ಯ ಜಂಜಿ ತಿಂದು ಒಂಜಿ ದಿಯರ್ ದಿಯರ್ ಮರ್ಯಾದಿ. ಹಾ ಕಾರ್ ಮಾತ್ರ ಮಸ್ತ್ ತಿಂದು. ಅವು ಅವ್ವೆಯ ಮಾಸ. ಚಿಂಜಿ ಚಿವಂಡು. ಓಲು. ಬಂಜಿ ಬಾತನು ನೆಪ್ಪುನ. ಹೌದು. ಎಂಗ ಮಲ್ಪರೆ. ಅವೇ ಮಾಸ. ಲಕ್ಕದೆ ಇದಾಯ್ ಮುಟ್ಟುನು. ಐಟ್ ಕಿನ್ನಿ ಪುಂಡತೆ. ನಾನು 80 ಬಂದೇನೆ ಕೆಲಸ ಉಂಟು 79. ಎಂಚಿನ ಅಂದಾಜಿಯ. ಮಲ್ಲೆಜ್ಜಿ ಒಂಜಿ ಮೀನಿಗೆ ಏತಾಪುಂಡು ಡಿವೈಡ್ ಮಲ್ಪಲೆ. ನಾ. ಆಂಡ ಅವ್ ಚೋಕದ ತೊಟ್ಟೆ ಪಾಟ್ ಕೊರ್ಲಿ. ಅವ್ಳು ಅಲ್ಲಿ ಬೇರೆ ತೊಟ್ಟೆ. ಕೈ ವಾಸನೆ ಬರ್ರೆ ಬಲ್ಲೆ. ಇಲ್ಲಿ ಪಾಡ್ರ ಇದು ನಮ್ಮ ಎದ ಪೂಪಿ. ಅಯ್ಯೋ ಮೇರ್ ಮೀನ್ ತಿನ್ಪಿನಾರಿಗಯ್ಯ ಪತ್ತನೆ. ಪುಲೆ ಪುಲೆ ಬೇಗ ಬೇಗ ಪೋರಂಡು. ಅಂತ ಪಾಡ್ರೆ ಬಲ್ಲಿ ಏಪಲ. ವಾವ್ ಬಂಗುಡೆ ಬಾರ್ ಲಾಯ್ಕ್ ಆಂಟಿ. ಪಂಜಿ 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 ಈ ಕೆಬ್ಬುರ್ದಿ ವರದಿ. ಎಂಕ ಆಂಟಿ ರವ ಕೈ ಮಲ್ಪು. ಮಲ್ಪು ಅತ್ತೆ ಕಬ್ಬುರ್ತಿಲೆ. ಮೆಲ್ಲದಂತೆ. ಜಾಸ್ತಿ ಮಾತ್ರ ರೇಟ್ ಜಾಸ್ತಿ ಆಗ್ತದೆ ರಡ್ಡು ಮೀನಿಗೆ ಮುಪ್ಪ. ಐಟ್ ಮಲ್ಪು ಆ ಮಲ್ಪುರ್ಚಿ ಐಟ್ ಮಲ್ಪುಲಿ ಕಟ್ಟಿದ್ದು ನಿನ್ ಲಗಡ್ದೆ ಪುರ್ಚಿ. ಡಬಲ್ಗೆ. ಈ ತಿನ್ನಗ ಅವು ಮುಂದೆ ಪೂಜಾ ಆಂಡ. ಕ್ಲೀನ್ ಮಲ್ಪೆ. ಬಾಯ್ ಬಾಯ್. ಬಾಯ್ ಟಾಟಾ, ಬಾಯ್ ಗಾಯ್ಸ್. ಟಾಟಾ ಬಾಯ್ ಬಾಯ್ ಗಾಯ್ಸ್. ನನ್ನ ಲಾಗ್ ಮುಂದು ಮುಂದು ವಯಸ್ಸಾವೇರು ಏರು ವಿನಿತಾ ಚೇತನ್ ಪೂಜಾರಿ ಮೇರೆ. ಬಾಯ್ ಬಾಯ್. అందుకే ಪುದೀನ. ಅಲ್ಲ వాళ్ళ ಕೈ ಇಟ್ಟಿದ್ದೀನಿ ಮಲ್ಲಚ್ಚಿ ಬಂಗುಡೆ. ಆಂಡತದೆ ಯಾವತ್ತದೆ ಬಂದ್ ಮಲ್ಪೆ.